ಇಲ್ಲಲ್ದಕ್ಲೊಂಜಿ ಚೊರೆ ಇಜ್ಜಿ ಇಜ್ಜಿಂದು ಏತ್ ಬಂಡಲ ಅರ್ಥ ಪೂಜಿ ಈ ಜನ ಕುಳ್ಳುದನು ಬೇಡಕೇನಗ ಅಣ್ಣ ಇಂದೇನೊಂಜಿ ಪರ್ದು ಚೀಪ್ ಉಂಡ ಅಂದು ತೂಲೆ ಚೀಪ್ ಇಜ್ಜಿ ಇಜ್ಜ ಇಜ್ಜಿ ಬೇಜಾರ ಮನ್ಪೋಡ್ಸಿ ನನ್ನೋರ ತೂಲೆ ಇಜ್ಜಿಯೇ ಚೀಪೆ ಇಜ್ಜ ಇಜ್ಜಿ ಅಣ್ಣ ಲಾಸ್ಟ್ ವರ ತೂಲೆ ಇರೆ ಪಂಡ ಅರ್ಥ ಪೂಜೆ ಇತ್ತರು ತೂಯಿನೆ ಅಣ್ಣ ಅಣ್ಣ ಲಾಸ್ಟ್ ವರ ತೂಲೆ ಎಂಚಿನೇ ಇರು ಇಜ್ಜಿಯೇ ಎಸ್ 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 ಹಲೋ ಪಪ್ಪ ಯಾನ ಪಂಡಿ ಜಂಕ್ ಶುಗರ್ ಇಜ್ಜಿಂದು ಇದು ಪಣ್ಣತ್ತು ನಂಬಿಜರ್